ದೇರಳಕಟ್ಟೆ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಸಂಸ್ಥಾಪಕರು ಕೆ ರವೀಂದ್ರ ಶೆಟ್ಟರನ ಇಲ್ಲಾಗ ಪಿಲಿಕ್ಲೆನ ದಂಡೆ ಪೊಗ್ಗುದುಂಡು. ಇಲ್ಲ ಜಾನ್ಲಿಕ್ಕೆ ಪಿಲಿಕ್ಲು ಬಗೆ ಬಗೆತ ಪಿಲಿಕ್ಲು ಬಗೆ ಬಗೆತ ಗೊಬ್ಬುಲು ಕಪ್ಪು ಪಿಲಿ ಪಚ್ಚೆ ಪಿಲಿ ಚಿಟ್ಟೆ ಪಿಲಿ ಪಟ್ಟೆ ಪಿಲಿ ಮಂಡೆ ಪಿಲಿ ಇಂಚ ಓಲು ತೂಂಡಲ ಪಿಲಿಕ್ಲೆನ ಗೊಬ್ಬು. ಲಾಗಿನಿ ದಾನೆ ಪಲ್ಟೆ ಹಾಕುನಿ ದಾನೆ 4 ಜನನು ಸಾಲಡು ಬಗ್ಗಾದ ಕುಲ್ಲಾದ 4 ಜನತ ಉದ್ದಾಗ ಒಯ್ತು ಲಾಗಿನಿನ್ ತೂನಗ ಮೈ ಜುಮ್ಮ ಹಾಕೊಂಡು
తాసెద పెట్టగు నలిపున పిలిక్లెన్ తుయ్యర ఈ పద్యాల నింపాపుండు చేలు బగ్గాదు కాసు పెజ్జుని ముండడు లింబెపులి దర్పుని తారాయి దర్పుని ಇಂಚ ಪಿಲಿಕ್ಲನ ಕಸರತ್ತು ತುಯ್ಯರೆ ಜಾಲು ನಿಲಿಕೆ ಜನಲ ಆತೆ ಸೇರ್ದಿತ್ತೇರು
ಚೌತಿ ಪರ್ಬ ಪಂಡ ನಂಕ್ ಮಾತರೆಗ್ಲ ವಿಘ್ನ ನಿವಾರಕೆ ಗಣಪತಿ ಎಡ್ಡೆ ಮಲ್ಪೆ ಪನ್ಪಿನ ನಂಬಿಕೆ ಮಾತಾ ಧರ್ಮದಕ್ಲಿಗ್ ಎಡ್ಡೆ ಆವಡು ಗಣಪತಿನ ಅನುಗ್ರಹ ತಿಕ್ಕಡು ಸಾಮರಸ್ಯದ ಬದುಕು ಒದಗದು ಬರಡು ಪಂಡದು ಚೌತಿದ ಎಡೆಪುನ ತೆರಿಪಾಯಿನ ಕೆ ರವೀಂದ್ರ ಶೆಟ್ರು ಸಂತೋಷ್ ನಗರ ಈವ್ನಿಂಗ್ ಫ್ರೆಂಡ್ಸ್ ಜವನಿರು ಪಿಲಿವೇಷದ ತಂಡನ ಮಂದದೇರು ತಂಕ್ಲಿನ ಇಲ್ಲ ಜಾಲುಗ್ಲ ಬತ್ತದು ಪಿಲಿ ನಲಿಕೆಯನ್ನು ತೋಜಾದಿರು ಅಕ್ಲೆಗ್ಲ ಗಣಪತಿನ ಅನುಗ್ರಹ ತಿಕ್ಕಡ್ ಪಂಡದ ಹಾರೈಸಿರು. ಇನಿ ನಮ್ಮ ನಾಡದ ಸಮಸ್ತ ಹಿಂದೂ ಬಾಂಧವರು ಭಾರಿ ಒಂಜಿ ಸಂಭ್ರಮಡು ನಮ್ಮ ವಿಘ್ನ ವಿನಾಯಕ ಗಣೇಶ ದೇವರನ ಒಂಜಿ ಈ ಚೌತಿ ಪರ್ಬನ ಆಚರಿಸುವನಂಚಿನ ಈ ಸಂಭ್ರಮಡು ಮಾತ ಜನಕ್ಲೆಗ್ಲ ನಮ್ಮ ಪನ್ಪುಣಿದಾನೆಂದು ಪನ್ನಾಗ ನಮ್ಮ ಇಡೀ ಸಮಾಜಡು ಶಾಂತಿಡು ನೆಮ್ಮದಿಡು ಸೌಹಾರ್ದಿತ ವಾತಾವರಣಡು ನಮ್ಮ ಜೀವನ ಕರಿಪು ನಲ್ಪ ನಂಗೆ ಶ್ರೀ ಗಣೇಶ ದೇವರು ನಂಗೆ ಆಶೀರ್ವಾದ ಮಲ್ಪಡು ಐತ ಒಟ್ಟಿಗೆ ಬಹಳ ಮುಖ್ಯವಾದ ಇನಿ ಅಲ್ಪ ಸಂಘಟನೆದಕಲು ದುಂಬು ನಮ್ಮ ಮಾರಣೆ ಮಿದ ಸಂದರ್ಭಡು ಪಿಲಿವೇಶ ಅಂತದ್ದು ಮತ್ತು ಭಾರಿ ಭಯಭಕ್ತಿಡು ಒಂಜಿ ಪಿಲಿವೇಶ ಅಂತ ಪಾಡಿನ ಪನ್ನಾಗ ಅದು ಸುಲಭದ ಕೆಲಸ ಅವು ಭಾರಿ ಒಂಜಿ ಮನಸ್ಸುಡು ಎನ್ನಿದು ಆ ಒಂಜಿ ಪಾಡುದಂಚಿನ ಒಂಜಿ ನಮ್ಮ ಪಿಲಿ ಕುಣಿತದ ಇನಿ ನಮ್ಮ ಕುತ್ತಾರೆ ಸಂತೋಷ ನಗರದ ಈವ್ನಿಂಗ್ ಫ್ರೆಂಡ್ಸ್ ದಕಲು ಊರದ ಪಿಲಿ ಪಂಡದ ಒಂಜಿ ಜವಣಿರನ ಪೂರ ಸೇರ ಒಂದು ಸುಮಾರು 34 ರಂಗು ಪಾಡ್ದಿನ ಪಿಳಿತ ಜವನಿರು ಇನಿ ನಿನ್ ಕೋಡೆ ಆಯ್ತಾ ಊಜದ ಕಾರ್ಯಕ್ರಮಗಳು ಯಾನು ಪೋದಿತ್ತೆ ಇನಿ ನಮ್ಮ ಇಲ್ಲಲ್ಲಿ ಬಚದ ಆ ಒಂಜಿ ಪಿಲಿ ಕುಣಿತ ದುಜಿಪಾದ ಕೊರಿಯರು ಯಾನ ನಮ್ಮ ಒಂಜಿ ಕುತ್ತಾರ ಸಂತೋಷ ನಗರದ ನಮ್ಮ ಈವ್ನಿಂಗ್ ಫ್ರೆಂಡ್ಸ್ದ ಪೂರ ಆಯ್ತಾ ಬಲಗದಕ್ಲೆಗ್ ಯಾನ ಅಭಿನಂದನೆ ಸಲ್ಲಿಸವೆ ನಮ್ಮ ಇಲ್ಲಲ್ಲಿ ಬಚದ ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಕೊರಿಯ ಕೈತಂದಕ್ಲು ಪೂರ ಬಚದ ಎಂಟು ಭಾಳ ಖುಷಿ ಪಡೆಯ ಈ ಸಂದರ್ಭಡು ಯಾನ ಅಭಿನಂದನೆ ಸಲ್ಲಿಸುವ ಒಂದು ನನಾತ್ ನಮ್ಮ ಜನಪದ ಕ್ರೀಡೆಲು ನಮ್ಮ ಇಡೀ ಸನಾತನ ಧರ್ಮದ ಹೆಚ್ಚಿನ ಮಾತ ಸಂಸ್ಕೃತಿ ಉಂಡು ಐನು ಒರಿಪಾದು ನಡಪವನಂಚಿನ ಮಲ್ಲ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ಒಟ್ಟಾದ ಇಡೀ ಊರದ ಜನಗಳಿಗೆ ಎಡ್ಡೆ ಹೊಡ್ಕೊಂಡು ಈ ಸಂದರ್ಭದಲ್ಲಿ ಶುಭಾಶಯ ಸಲ್ಲಿಸ.